ಅಪ್ಪು ಓಮ್ಮ ಇನ್ನಿದಾಯ್ತು ಅಡಿಗೆ ಮನ್ಪೊಡುನುಲ್ಲಾರು ಇನಿ ಒಡುಪ್ಪಲೆಲ ಬೂತಾಯ್ದ ಪುಲಿ ಮುಂಚೆಲ ಮನ್ಪೊಡುನುಲ್ಲೆ ದುಂಬು ಮಾತ ನೆಟ್ಟ ದಿಕ್ಕೆಲ್ಡು ಕಲ್ಲುಡು ಮಾತ ಮಂತೊಂತುಲ ಅಂಚೆನಿ ಇತ್ತೆಂಕ್ ಮನ್ಪೊಡುನುಲ್ಲೆ ಇತ್ತೆ ಮಾತ ಮಿಕ್ಸ್ ಗ್ರೈಂಡರ್ ಮಾತ ಬತ್ತದನತ್ತ ಕಲ್ಲುದ ರುಚಿಯೇ ಪೋತುನು ಅಂಚ ದುಂಬು ಮಂತೊಂತಿಲ್ಲ ಕನಿ ಇತ್ತೆ ಮಂತೊಂದುಲ್ಲೆ ದಾಯ್ತ ಪಾತ್ರೆ ಪೂರ ಯೂಸ್ ಅನ್ಪಾರ ಮಣ್ಣದ ತಲೆ ಮಣ್ಣದ ಕರ ಮಣ್ಣದ ಬಾವಡೆ ಮಣ್ಣದ ಬಟ್ಟಾಲು ಮಾತ ಮಣ್ಣದ ಮಣ್ಣದ ಪಾತ್ರೆ ಮಂತೊಂದುಲ್ಲಾರ ಮಣ್ಣದ ದಿಕ್ಕೇನು ಮಣ್ಣದ ದಿಕ್ಕೆ ಎಲ್ಲ ಸರಿ ಅಡಿಗೆ ಸ್ಟಾರ್ಟ್ ಅನ್ಪಾರ ಮನ್ಪ ಮುನ್ನಿಂದ ವಿಡಿಯೋ ಅಲ್ಲಿ ಮೀನ್ದ ಪುಳಿ ಮುಂಚಿಗೆ ಎಂಕಲು ಒಂಜಾತ್ ಮುಂಚಿದೆ ತೊಂದ ಉದ್ದ ಮುಂಚಿಲ ಕುದ್ದೆ ಮುಂಚಿಲ నేను ಫ್ರೈ ಮಲ್ತೇಜ ದುಂಬುಡು ಉಣ್ಗದ నేను ಫ್ರೈ ಮನ್ಪರೆ ಬಲ್ಲಿ ದಯಪಂಡ ಪಜ್ಜೆ ಇಪ್ಪೊಡು ಒಂಜಿ ಚೂರ್ಲ ಎಣ್ಣೆ ಯೂಸೇ ಮನ್ಪರೆ ಬಲ್ಲಿ ಪುಳಿ ಮುಂಚಿಗೆ ಬಾರಿ ಶೋಕ್ ಹಾಪುಡು ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲಿಗೆ ಗೊತ್ತಾಪುಡು ಬೊಕ್ಕ ನಿಕ್ಲಿಗೆ ಖಾರ ಜಾಸ್ತಿ ಬೋಡುಂಡೆ ಎಡ್ಡೆ ಮುಂಚಿಲ ಪಾಡೋಲಿ ಎಂಕ್ಲಿ ಪಾಡ್ದಿಜ ಐದು ಬೊಕ್ಕ ಪುಳಿ ಪಾಡೋಡು ಪುಳಿ ಐ ಬೊಕ್ಕ ಒಂತೆ ಬೆಳ್ಳುಳ್ಳಿ ಪಾಡೊಂದೇರು ಓಲ ಫ್ರೈ ಮನ್ಪರೆ ಬಲ್ಲಿ ಓಕೆನಾ ಒಂತೆ ಅರಶಿನ ಪಾಡ್ಯರು ಐದು ಬೊಕ್ಕ ಎಂಕಲು ಜೀರಿಗೆ ಕೊತ್ತಂಬರಿ ಮೆಂತೆ ದಾಸೆನಿ నేను ಮಾತ ಪಾಡುವ ಮಾತಲ ಪಜ್ಜಿ ಒವ್ವೇ ಒಂಜಿ ನೇನ ಜೀರಿಗೆ ಕೊತ್ತಂಬರಿ ಮುಂಚಿ ಒಯ್ಯಿಲ್ಲ ನಮ್ಮ ಫ್ರೈ ಮನ್ಪರ ಕಿಚ್ಚಿ ಡೈರೆಕ್ಟ್ ಅದು ಅಂಚನೆ ಪಾಡ್ದು ಐನು ಕಡೆಪಿ ಕಲ್ಲುಡು ಕಡೆಯೋಡು ನಮ್ಮ ಮಿಕ್ಸಿಡ್ ಕಡೆಂಡ್ ಆಯ್ತ ಟೇಸ್ಟ್ ಬೇತೇನೆ ಹೋಗ್ಬಿಡು ಕಡೆಪಿ ಕಲ್ಲುಡು ಕಡೆನ ಉಂಡತೆ ಅವೈತ ಒಂದು ಟೇಸ್ಟ್ ತೂಂಡ ಇಂಕಿತ್ತೆಲ್ಲ ಬಾಯಿ ನೀರು ಬರೋದುಂಡು ವಾಯ್ಸ್ ಕೊರೊಂದಿಲ್ಲೇ ಮುಲ್ಪ ಬಾಯಿ ನೀರು ಬರೋದುಂಡು ದಾಯಪಂಡ ಇತ್ಯಾತಿ ಅವನ ಮನಸ್ಸು ಮಂತ್ ಬತ್ತೆ ಮುಲ್ಪ ತೂವಲಿ ಬೋಡೈನ ಮಾತ ಪಾಡ್ಯರೆ ನನ್ನ ನೆಕ್ಕೊಂಚೂರು ನೀರುಳ್ಳಿ ಪಾರ್ದು ಕಡೆ ಐದು ಕೊಂಚ ದಿಕ್ಕೆಲ್ಡ್ ಬಿಸಲದ ಇದು ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಮಾತಲ ಪಾಡ್ದು ಐಟ್ ಫ್ರೈ ಮನ್ಪರೆ ಬಿಡೋಡು ಪಂಡ ಎಣ್ಣೆ ಪಾಡೋಡ್ಚಿ ಇಂಕಲು ಒಂದು ಚೂರ್ಲ ಎಣ್ಣೆ ಪಾಡ್ದು ಅಂಚನೆ ಬಿಡ್ಲೆ ಐದು ಬೊಕ್ಕ ಅರೆಪ್ಪುದೊಟ್ಟಿಗೆ నేను ಕೊತ್ತೇರೆ ಬಿಡೋಡು 2-3 ನಿಮಿಷ ಇಂಚನೆ ಬಿಡೋಡು ಬೊಕ್ಕ ಅರೆಪ್ಪುದೊಟ್ಟಿಗೆ ಕೊದ್ದೇವರು
ಪೂರ ಸಾಕಿಡು. ಸುರುತ್ತೊಂಜಿ ಅಡಿಗೆ ಅವನಿಗೆ ಇಷ್ಟ ಆತಂದಿತ್ತನ ನಾನು ಅವ್ರ ಕಡಪುರ್ಲೆ ಇಂಕ್ಲೆ ಇಂಚೆನಿ ಸಪೋರ್ಟ್ ಆದಿಪ್ಪುಲೆ ಸೊಮ್ಮೆಲ್ ನಿಕ್ಲಿಗೆ ವಾ ರೆಸಿಪಿ ಬೋರ್ಡ್ ಪಡೆದು ಕಮೆಂಟ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋಡು ಖಂಡಿತ ಆ ರೆಸಿಪಿನ ಮಲ್ಪ.